ಎನ್ ಕೊರಿ ಮಗೆ ಇಲ್ಲಿ ಆನಂದಿಕತ್ತುಂದ ಕಾಲೇಜ್ ಹೋಗ್ ನಾನು ಇಂಚ ಒಳ್ಳೆ ಬರ್ತದೆ. ಆಂಡ ಕಾಲೇಜ್ ಹೋಗುನ ಏಳನೇ ಕ್ಲಾಸ್ ಹೋದು ಎಂಚ ಒಳ್ಳೆ ಬರ್ತದೆ. ಆನೆ ಆನದ ಗಿನ್ನದೆಲ್ಲ ಗುಲ್ಲಿ ನೀನು ಶಾಲೆಡ್ ಪಾಸ್ ಆಗಿಲ್ಲ, ಪಾಸ್ ಆಗ್ತೇನ ಫೈಲ್ ಆಗ್ತೇನ ಎಂಕಂತ ಧೈರ್ಯ ಇದ್ದೆ ಪಾಸ್ ಆಗ ಅಲ್ಲೆಲ್ಲ ಬರ್ತದೆ. प्रेम नाते पास आते, प्रेम नाते पास आते, मल्ला क्लास பொண்ணு கல்ತೆ ಏಕ ನಾತೆ ಬಂಜಾಟ್. ಅತ್ಮೆ ಪ್ರೇಮನಾಥ ಭಾಷೆ ನಿನ್ನ ಕತೆ ಎಂಚಿನ ಪಪ್ಪ ಪಪ್ಪ ಈ ಸರ್ತಿಲ ಮಿನಿ ಪೈಲಾಡು ನನ್ನ ಪಪ್ಪನ ಬಂಡ ಉಡೆ ಕೇಶವ ಬಂಡ ಈ ಸರ್ತಿಲ ಪೈಲ ತುಕ ಮಾರ್ಕಾಡುವರು ಕನ್ನಡ 0, ಸರಿತ ರಾಜ್ಯ ಪ್ರಶಸ್ತಿ ತಿಂಬೇಕೆ ಕೊರಡು. ಇಂಗ್ಲೀಷ್ 0, ಅವೆಂಕು ಗೊತ್ತಿತ್ತು. ಗಣಿತ 0, ವಿಜ್ಞಾನ 0, ಉಂದಾದಂಬೆ ಪೂರ 0. ಎಕ್ಕನ ಶಾಲೆಗೆ ಐದು ಕಮ್ಮಿ ಮಾರ್ಕ್ ಕೊರ್ಪುಜೇರು ಪಪ್ಪ. ಧರ್ಮಗಂಡ ಇನ್ನ ಉಚ್ಚಿನ ನಿವಾರಣೆ ಅತ್ತ ಬರಿತದ ರಮಸನ್ನೆಲ್ಲ. ಇಟ್ಟಿದ್ದಿ ಯಾಂಗ್ ಇರ್ತದಿ ದಾದ ಗೊತ್ತುಂಡೆ? ಪುಟ್ಟಿನ ಮೀಟ್ ಮಸ್ತ್ ಕುರಿ ಇರ್ತದೆ. ಯಾಕೆಂದ್ರೆ ಶಾಂಪೂ ಸಾಬೂನು ಹೊಡೆದು ನೀಪಾಯ. ನೀ ಪಯಸರಿ ನಾವು ಸೈಕಿಲ್ ಎಂಚ? ನುಂಗೊಡ್ತಿ ಯಾಕೆ ಪುಟ್ಟ ಮತ್ತು ಮೂರ್ತಿಯ. అవుడు ಮೇರೆ ಬರಿತದ ಸೀತಕ್ಕಲ್ಲು ಆರು ನಾಯ್ದುವಿನ ಬೋಂಟೆ ಹೊರಟಾಗೆ. ಅಂತ. ಹೊಲಾಂಡ ನಾಯ್ದುವಿನ ಒಂಜಿ ದಿನ ಇತ್ತು, ಒಂಜಿ ವರ್ಷ ಒಡೆಂಡಲ ವಾಡಿ ನಾಯ್ದುವಿನ ಸತ್ತಾಪುಜಿ. ಯಾನು ನಾಯ್ದ ಮೇಲೆ ಸರ್ಕಾರ ಮಾಡ್ತಾ ಬೋಂಡೆ ಬೆಂಡೇರು ಮಾಡ್ತಾರೆ. ಎಕ್ ದಾದ ಮಗೆ ಮಾರೆ ಅತ್ತು ಈ ಈಟ್ ಮಾತು ಅಧಿಕ ವರ್ಷ ಮಾಡ್ಕೊತ್ತ ನಿಕ್ ಕೆಲವು ಪ್ರಶ್ನೆ ಕೇಳಡೆ. ಸುಲಭದನಿಗೆ ಅಲ್ಲೇ. ಆ ಸುಲಭದನ ಕೇಳ. ನೀರುಡು ಒಕ್ಕ ನೆಲತ್ತ ಮಿತ್ತು ಬದುಕುನ ಐನು ಪ್ರಾಣಿ ಮಂತಕ? ಆ ಕಪ್ಪೆ. ಒಕ್ಕ ಒರಿತಿನ ನಾಲು? ಕಪ್ಪೆದ ಪಪ್ಪ, ಕಪ್ಪೆದ ಅಮ್ಮ, ಕಪ್ಪೆದ ಅಕ್ಕ, ಕಪ್ಪೆದ ಅಣ್ಣೆ. ದಡ್ಡೆ ಮಾರೆ. ಮತ್ತೆ ವಿಜ್ಞಾನದ ಗೂಡು ಗಣಿತದ ಸರಳ ತುಪ್ಪೆ ಗಣಿತದ ಐನೆತ್ತ ಮಗ್ಗಿ ಬಂತುಕ? ಐದೊಂದೈದ, ಐದೆರಡತ್ತ, ಐದೂರನ್ನೈದ, ಐದ್ ನಾಲ್ಕು 20, ಐದೈದು 25, ಐದಾರ, ಐದೇನ, ಐದೆಂಟ, ಐದೊಂಬತ್ತ. ಚೆಕ್ಕ ನಿಮ್ಮೆತ್ತನೆಕ್ಕು ಅವೆಂಚಿನ? ಆಯ್ತಾ, ಮ್ಯೂಸಿಕ್ ಮಾತ್ರ ಗೊತ್ತಿಪ್ಪುನಕ, ಸಾಹಿತ್ಯ ಪೂರ ಮರೆತು ಹೋಗ್ತುಂಡು. ఒక ಶಾಲೆಗೆ చెప్పు కుదర అవుతున్నా. ಯಬ್ಬಾ, ಇದಕ್ಕಿಂತ ಪ್ರಶ್ನೆಗೆ ಇರುತ್ತೆ ಯಾನೇನು ಕೊಂಚ ನಾಲ್ಕು ಪ್ರಶ್ನೆ ಕೇಳೋಣ. ಅಮ್ಮಗೆ ಮಗನ ಪ್ರಶ್ನೆ ಆ ಕೇನ್ ಕೇನ್. ಅಮ್ಮೆ ಹುಷಾರ, ಅಮ್ಮಗೆ ಹುಷಾರ? ಇನ್ನು ಲೆಕ್ಕ ಯಾರು ಸರ್? ಎನ್ನ ಲೆಕ್ಕಡು ಮಗನೇ ಹುಷಾರು. ಅವೆಂಚ ಬಂಡ? ರೇಡಿಯೋ ಮಾಡ್ದು ಪತ್ತದ ನಕಲಿ ಏರು ಪಲ್ಲದುಗ? ಮಾರ್ಪಾನಿ. ಅನ್ನ ಪಪ್ಪದು ಈಗ ಆತಿಜಿ. ಟೆಲಿಫೋನ್ ಕಂಡು ಪತ್ತದ ನಕಲಿ ಏರು ಪಲ್ಲದುಗ? ಗ್ರಹಂ ಬೆಲ್. ಅನ್ನ ಪಪ್ಪದು ದಾಯಗ ಆತಿಜಿ. ಮಗನೇ ಹುಷಾರು. అవుడు నీకు ಶಾಲೆ ದಾದ ಕಲ್ಪದೇರು? ಎನ್ನ ಈ ಶಾಲೆಡ್ ಮಿಮಿಕ್ರಿ ಕಲ್ಪದೇರು. ಮಿಮಿಕ್ರಿ ಯಾರನ್ನ? ಐಶ್ವರ್ಯ ರೈ. ಐಶ್ವರ್ಯ ರೈ ಪಂತುಕ. ಅತ್ತ ಉಲ್ಲ ಐಶ್ವರ್ಯ ರೈ. ಅವು ಐಶ್ವರ್ಯ ಎಲ್ಲಿ ಪುನಃ ಗುರ್ತುದು. ನಿಕ್ಕಿತ್ತ ಅವರು ಕೆಲವು ಪರಿಚಯ ಕೇನು ಅಪ್ಪನಿಗೆ ಗುರ್ತು ನಾನು ಅಪ್ಪನಿಗೆ ಗೊತ್ತು ನಾನು ಗಾಂಧೀಜಿ? ಗುರ್ತಿದ್ದೆ ಅನ್ನ. ಲಾಲ್ ಬಹದ್ದೂರ್ ಶಾಸ್ತ್ರಿ? ಇತ್ತಿ ಕೂತನೇ ಇತ್ತಿ. ಭಗತ್ ಸಿಂಗ್? ಇಂಕ ಪರಿಚಯ ಇದ್ದಪ್ಪ. ಇಂಚಿದ ಅಡ್ಡೆ ಮಾರಾಯ. ಇದೇ ಕೌಶಿಕ್ ಗೊತ್ತುಂಡೆ, ಏ ರಾಘವೇಂದ್ರ ಗೊತ್ತುಂಡೆ, ಇದೇ ಕನಸು ಗೊತ್ತುಂಡೆ. ಅಂಚನೆ ಈರ್ನ ಫ್ರೆಂಡ್ ಹೆಂಗ್ ಗೊತ್ತಿದ್ದಿ, ಎನ್ನ ಫ್ರೆಂಡ್ ಇದೇ ಗೊತ್ತಿದ್ದಿ. ಎಕ್ ಓದು ಓದು ನಿನ್ನೋಡ ಮಾರ್ನಾಡು ಯಾನ್ ಪಾತಿರತ್ತ ಎಂಕು ಸೋಯಜ್ಜಿ. ಪೊಪ್ಪಗಿತ್ತು ಗೊತ್ತಾಯಿ ಉತ್ತಲೇಪ್ಪ ಯಾವ. ತಪ್ಪು.